ಮಹಾಗಣಪತಿ ದೇವರನ್ನು ವಿರುದ್ಧ ಸ್ವಾಮಿ ಅಂಚನೆ ನಮ್ಮ ಗ್ರಾಮದ ಕೀರ್ತಿ ಬೆಲೆಪಾಂಚಿತ್ತ ನಮ್ಮ ಸಕಲ ಕಷ್ಟ ಪರಿಹಾರ ಇಷ್ಟಾರ್ಥ ನನಗೆ ಹಿತ್ತು ತುಂಜಿತ್ತಿ ತಲಪಾಡ ಅಪ್ಪೇನೆ ಅಂಚನೆ ಈ ಗ್ರಾಮ ಅಂಚನೆ ದುರ್ಗಲಾಯನ ಅಂಚನೆ ಈ ಗ್ರಾಮಕ್ಕೆ ಸಂಬಂಧಪಟ್ಟ ಗ್ರಾಮದ ಧರ್ಮದೇವಲಿರುವಂಥ ಒಂದು ದೇವತಾ ಸಂಧಾನಡು ಕರ್ತವ್ಯದ ಪ್ರಾರಂಭಕಾರಡು ಭಕ್ತಿದ್ದಾವರ ಪ್ರಾರ್ಥನೆ ಮಾಡ್ತಿಲ್ಲ ನಿತ್ಯಲ ಅಪ್ಪನ ಚಾಕರಿ ಮಾಡ್ಕೊಂಡು ಬರ್ತಿದ್ದಿತ್ತು ನಮ್ಮ ಸಂಘದ ಜವನಿರ ಆಯೋಜನೆ ಮಾಡ್ತಿದ್ದಿತ್ತಿ ಕೆಸರದ ಕಂಡು ಕ್ರೀಡೆಗೆ ನಮ್ಮ ಪ್ರವೃತ್ತಿ ಮಾಡ್ತಿರಲಿಲ್ಲ ಆ ಬಿಟ್ಟು ಪ್ರಧಾನ ವರ್ಗ ವಿಘ್ನುತ್ತನೆ ನಂತರ ಮಹಾಗಣಪತಿ ದೇವರ ಪರಿಹಾರ ಮಟ್ಟದ್ದು ತಲಪಾಡದಪ್ಪನ ಅಪ್ಪಣೆ ಪಡೆದು ಆ ಕೆಸರುಗದ್ದದ ವ್ಯವಸ್ಥೆಗೆ ನಾವು ಪ್ರವೃತ್ತಿ ಮಾಡ್ತಾಡಿಗೆ ದೇವರು ಸುಮುಹೂರ್ತವನ್ನು ಪಾವಡು ಅಂಚನೆ ಏರಂತ ಬರ್ತದೆ ಆ ಕೆಸರದ ಕಂಡು ಗುದ್ದು ಆ ಖುಷಿ ಪಡ್ತಾರೆ ಅಲ್ಲಿಗೆ ಬಂತರಿಲ್ಲ ಆರೋಗ್ಯ ಗುಣ ದೀರ್ಘಾಶು ಅಂಚನೆ ಈ ಊರಿದಾಗ ಅದನ್ನ ಖುಷಿತ ವಿಚಾರ ಅದನ್ನಾಗ ನಮ್ಮ ಕೆಲವು ದಿಕ್ಕರು ಇಲ್ಲಲ್ವಾ ಅಂತ ಗೆಟ್ ಟುಗೆದರ್ ಮಾತ್ರ ಸೇರಿ ಬಂದಿದ್ದ ಗೌಜಿ ಮಾಡ್ತಾರೆ ಅಮ್ರಾಗ ಅದು ಇದೀ ನಮ್ಮ ಮೂಜಿ ಗ್ರಾಮದಾಕಲು ಕೊಂಚ ಸೇರಿದು ಆ ಖುಷಿ ಪಡ್ಕೊಂಚಿತ್ತ ದಿನ ದೇವ್ರು ನನಗೆ ಅವಕಾಶ ಕೊಡ್ತೇನೆ ಸಂಘದ ಜೀವನ ಸೇರಿ ಮಾಡ್ತೀನಿ ಆಯೋಜನೆ ಮಾಡ್ತಿದ್ದ ಆ ಸತ್ಕರ್ಮವು ಬರ್ಕೊಂಡಂಥ ವಿಘ್ನಗಳು ಪರಿಹಾರ ಅದು ನಿರುಗದಾಪೂರ್ವಕವಾದ ದೇವರ ಕರ್ತವ್ಯವನ್ನು ಪೂರೈಸೋದು ನಮ್ಮ ಭಕ್ತಜನಗಳು ಆ ಕಷ್ಟೊಡಿತ್ನಾಗಲಿ ನಮಗೆ ಸಹಕಾರ ಮಾಡುವಂಥ ಉದ್ದೇಶವಾದರೆ ಅಲ್ಲಿ ಆ ಅನಾರೋಗ್ಯ ಇಡುತ್ತಿದ್ದ ಬಾಲೆಗೆ ಆ ಜವನೇರು ಆ ಕಾಣಿಕೆಯನ್ನು ಸಂಗ್ರಹ ಮಾಡಿದ್ದು ಆ ಬಾಲೆಗೆ ಕೊರ್ಪ ಆ ಕೊನ್ನಂತಿದ್ದ ಸಂಪತ್ತು ಬಾಲಿಗೆ ಉಪಯೋಗ ನಡೆದವರ ಬಾಲಿಗಳ ಆರೋಗ್ಯ ಮಾಡಲಿಕ್ಕೆ ದೀರ್ಘಾಶು ದೇವರು ಹೋಗೋದು ಏನಾಗಲಿಕ್ಕೆ ದಾನಿಗಳ ವ್ಯವಸ್ಥೆಗೆ ಸಹಕಾರ ಕೊಡ್ತಾರೆ ಆಗಲಿಲ್ಲ ಸಮೃದ್ಧಿ ನಮಗೆ ಇದ್ದು ಈ ತಲಪಾಡದಪ್ಪನ ಅಪ್ಪಣೆ ಮಾಡಿದ್ದು ಆ ಸತ್ಕರ್ಮ ಮಾಡ್ತಿದ್ದ ಅವರ ನಮ್ಮ ಸಂಘದ ಆಗಲಿಕ್ಕೆ ನನ್ನಾತು ಆ ದೇವರನ್ನ ಸೇವೆ ಮಾಡುತ್ತಿದ್ದೇವೆ ದೇವರು ಪ್ರಸಾದ ರೂಪವಾದ ನನಗೆ ಹಿತ್ಕೊಳ್ಳಿ ಸುಮುಹೂರ್ತವನ್ನು ಕೊಡಲಿ ಮಾಡಿದ್ದು ದೇವರ ಪ್ರಾರ್ಥನೆ ದುರ್ಗಾ ಕಾಮ ಹೆಚ್ಚು ಕಡೆ ಬಂದ ದುರ್ಗಾದೇವಿ ಪ್ರಾರ್ಥನಾ ಸಮರ್ಪಯಾಮಿ ಬೇರೆ ಮಹಾಪೂಜೆ ಮಂತ್ರ ಜಾಗಡು ಒಬ್ಬೇರು ಆಗಲಿಲ್ಲ ಹೆಚ್ಚಿನ ಕರ್ಕೊಂಡಿದ್ದ ಅನಾರೋಗ್ಯ ಇಡ್ತಾನೆ ಆ ದೇವರನ್ನ ಪ್ರಸಾದ ಪಾಡ್ದು ಆ ಕೆಸರುಗತ್ತಿರ ಉಬ್ಬರಿಡ್ದಾವ ಆಕೆ ಮಂದಿರಲ್ಲ ಆರೋಗ್ಯ ಗುಣ ದೀರ್ಘಾಯುಷ್ಯ ಇರುವಂಥ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕರ್ಮಿಲ್ಲ ಆಗಲಿಲ್ಲ ಸಮೃದ್ಧಿ ಆಗ್ತದೆ ಪ್ರಸಾದನ ಆ ದುರ್ಗಾ ಮಂದಿರ ನನಗೆ ಹಿತ್ಕೊಳ್ಳಿ ಪ್ರತ್ಯೇಕ ದೇವರ ಪ್ರಾರ್ಥನೆ ಪ್ರಾಪ್ತಿ ಮಾತಾ ಬಿನ್ನೆರೆ ಆಸಿನ ರಾತೆರೆ ನನ್ನ ದುಂಬುಗು ಸಂಪ್ರದಾಯ ಪ್ರಕಾರ ವಿಘ್ನ ವಿನಾಶಕ ವಿಘ್ನೇಶ್ವರ ದೇವರನ್ನು ಸುಗಿತದೆ ಕಾರ್ಯಕ್ರಮಕ್ಕೆ ಪುರ್ಲದ ಚಾಲನೆ ಕೊರಡು ಬಣ್ಣದ ಲಿಖಿತ ಬಕ ತಂಡದ ಕಲ್ಡ ಕೇನಂದಲು ಓಂ ಗಣೇಶ ಮಹಾಗಣೇಶ ಸ್ವಾಮಿಯೇ ಪಾದೋದು ಶರಣು ಓಂ ಗಣೇಶ
ಬಿನ್ನೆರನೆ ಮೋಕೆಡ್ ಎದ್ದುಕೊಂಡಂಚಿನ ಕರ್ತವ್ಯ ಅಂಚನೆ ಪ್ರಾಸ್ತಾವಿಕ ಭಾಷಣದೊಟ್ಟಿಗೆ ಬತ್ತಿನ ಬಿನ್ನೆರನೆ ಮೋಕೆಡ್ ಎದುಕೊಳ್ಲೇರು ಸಂಘದ ಅಧ್ಯಕ್ಷರಾಯನ ರಮೇಶ್ ಅಲ್ವಾ ಅಂಬೇರು ಇಲ್ಲ ಎದುರುಡುಂತದ್ದು ಕಂಡುಡುಂತದ್ದು ವೀಕ್ಷಣೆ ಮನ್ಪಡು ಪನ್ಪುನ ಪೊರ್ಲುದ ಒಂಜಿ ಕಂಡದ ಗೊಬ್ಬುಗು ಚಾಲನೆ 21ನೇ ತಾರೀಕೆ ಆಗಸ್ಟ್ ತಿಂಗಳದ ಈ ದಿನ ತಾನಿ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮನು ಅಟ್ಟಣೆ ಮಲ್ತದ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ರಿಜಿಸ್ಟರ್ಡ್ ದೇವಿಪುರ ತಲಪಾಡಿ ಈ ಕಾರ್ಯಕ್ರಮನು ಶುರುವತಾದ ನಮ್ಮ ಈ ತಲಪಾಡಿದ ಪುಟಕು ಸೇರ್ಸಾಯ್ನಾರು ಬಂಡ ರಾಮ್ ಮನೋಹರ್ ರೈ ರೈಮಹಾಲ್ ತಲಪಾಡಿ ಐನು ಶುರುವತಾದ ಕ್ಷೇತ್ರದ ಎದುರುದ ಕಂಡೋಡು ಬಾರಿ ಪೊರ್ಲುದ ಅಟ್ಟಣೆ ಮಲ್ತದೆ ಐಕೆ ಪೊರ್ಲುದ ಚಾಲನೆ ಕೊರ್ದು ಬಾರಿ ವಿಜೃಂಭಣೆ ನಡೆತನಂಚಿನ ಈ ಕ್ರೀಡಾಕೂಟ 5 ಬಕ್ಕ 2 ವರ್ಷ ಸತತ ಆಂಡು 5 ಬಕ್ಕ ಕೊರೋನಾಡ್ದಾದು ಅವು ಮಾತಲ ಉಂತುದು ಪೋಂಡು 5 ಬಕ್ಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಅಂಚನೆ ಮಾತ ಊರದ ಸಂಘ ಸಂಸ್ಥೆಲು ಅಂಚನೆ ಸರ್ವರಿನ ಸಹಕಾರದೊಟ್ಟಿಗೆ ಕುಡಾಯಿನ ಪ್ರಯತ್ನ ಬರ್ತದೆ ಪೊರ್ಲು ಮಂತೊಂದು ಬತ್ತ ಅವೇ ಪ್ರಕಾರ ಈ ವರ್ಷಲ ಬೋಡ ಬುರ್ಚಾಂದ್ ಇತ್ತನ ದಾಯಪಡಂಡ ಅವಾತ್ ಬರ್ಸದ ಪ್ರಾಬ್ಲಮ್ ಇತ್ತಂಡು ಅಂಚನೆ ಬೊಕ್ಕ ಅವಾತ್ ಕಾನೂನು ಕ್ರಮದ ತೊಂದರೆ ಎತ್ತಿನ ಅಂಡಲ ಮನ್ಪುಗ ಪನ್ಪುನ ಇರಾದೇಡ್ ಜತ್ತದು ಇನಿತ ಈ ಸುಸಂದರ್ಭಗೂ ಅವು ಸಾಕ್ಷಿ ಆತಂಡು ಆ ಪ್ರಕಾರ ಇನಿ ಬಾರಿ ಪೊರ್ಲು ಇನಿತ ಈ ಕಾರ್ಯಕ್ರಮವನ್ನು ಅಟ್ಟಣೆ ಮಲ್ದ ಇನಿತ ನಮ್ಮ ಈ ಕಾರ್ಯಕ್ರಮಡು ಕೆಸರಿದ ಗೊಬ್ಬು ಮಾತ್ರ ಎತ್ತಿ ಒಂಜಿ ಬಾಲೆಗೆ ಅವಲ ನಮ್ಮ ಕಿನ್ಯ ನಡುಕುಮೇರದಲ್ಪದ ಬಾಲೆ 14 ವರ್ಷದ ಲಿವರ್ ಫೈಲಿಯರ್ ಆದ ಬಾರಿ ಪ್ರಾಬ್ಲಮ್ ಆತಂದು ಅಂಡ ಎಂಕ್ಲೆಗೆ ಏರೆ ದಾನೆ ಅಂದು ಏರೆಗಳ ಗೊತ್ತು ಜನ ಬಾಲೆ ಅಂಡ ಇಂಚ ಇಂಚ ಉಂಡು ಬಂದದ್ದು ಸಂಘದ ಸದಸ್ಯರಿಗೆ ಮಾತೆರೆಗಳು ಒಂಜಿ ಮನವರಿಕೆ ಇಂಚಿ ಇಂಚಿನ ಪೇಪರ್ ಬೈದನು ವಾಟ್ಸಪ್ ಬೈದನು ತಾತ ಮನ್ಪುಗ ಅಂದು ಅಪಗ ಕೆಸರ್ ಗದ್ದೆದೊಟ್ಟಿಗೆ ಆ ಬಾಲೆಗೊಂಜಿ ಎಲ್ಲ ರೀತಿಯ ಸಹಾಯಾರ್ಥ ಒಂಜಿ ನಿಧಿ ಕೊಬ್ಬನ್ ಮನ್ಪುಗ ಪಂಡದ ವ್ಯವಸ್ಥೆ ಮಂತೇರು ಆತ ಮಾತ್ರ ಎತ್ತು ನಮ್ಮ ಸಂಘದ ಸದಸ್ಯರಿಡ್ದು ಏತ ಆಪುಂಡು ಆತ ಪಾಡ್ದು ಒಟ್ಟು ಮಂತ್ ಕೊರ್ಕ ಪಂಡದು ನೆತ ಉದ್ದೇಶ ಅಕ್ಲಿಗೆ ನಮ್ಮ ಕಾಸು ಕೊರ್ದು ಅಕ್ಲಿಗೆ ದಲ ಸಹಕಾರ ಮನ್ಪುಣತ್ತಿ ಆ ಕಾಸುದ ಮುಖಾಂತರ ತಲಪಾಡಿದ ಕ್ಷೇತ್ರದ ಅಪ್ಪನ ಕಾರ್ಣಿಕ ಮಾತೆರೆಗಳ ಗೊತ್ತುಂಡು ಅರೆನ್ ನೆನೆತ ಜತ್ತಿನ ಕಾರ್ಯಕ್ರಮ ಅವು ಓವುಲ ಏತ್ ಕಾಸು ಕೊರಂಡ ಅಕಲ್ ಮಾತೆರ್ಲ ಉದ್ಧಾರ ಆತನಂಚಿನ ಒಂಜಿ ಪ್ರತೀತಿ ಪುನವು ತಲಪಾಡಿದ ಕ್ಷೇತ್ರಗೂ ಅವೇ ನೆಟ್ಟಿಡಿ ಎಂಕುಲ್ಲ ಆ ಬಾಲೆಗೆ ಎಲ್ಲಿ ದೇನಿಗೆ ಕೊರ್ಪುನ ವ್ಯವಸ್ಥೆಯನ್ನು ಮನ್ಪುಗ ಪನ್ಪುನ ಅಟ್ಟನೇನಿದೀಯ ಆ ಬಾಲೆ ಐಟಿ ಆ ದೇನಿಗೆ ಮುಟ್ಟಣಿಗೆ ತುಂಬಿ ಬಾರಿ ಪೊರ್ಲುಡೆ ಒಂಚೂರು ಉತ್ಸಾರದ ಲೆವೆಲ್ಗೆ ಬೈದನ್ಗೆ ನನಾತ್ ಕ್ಷೇತ್ರದ ಅಪ್ಪನ ಪ್ರಸಾದ ಮುಟ್ಟಿ ಬೆಟ್ಟಿಗೆ ಆ ಬಾಲೆ ನಮಲೆಕನೆ ಬತ್ತದ ಬರ್ಪಿಯರ್ಷಿ ಕಂಡು ಗೊಪ್ಪಲೆ ಕಾವಡು ಪನ್ಪಣ ಒಂಜಿ ಇರಾದೆ ಉಂಟು ಎಂಕಲ್ಡ ಆಯ್ತಪ್ಪ ಮೂಲ್ಯ ಕುತ್ತಾರೆ ನಮ್ಮ ವೇದಿಕೆದ ತಿರ್ತೊಡಲ್ಲೇ ಆರಲ್ಲ ಮಿತ್ತ ಮನೆಗೆ ಬರಡು ಪಂಡತಿ ಎಂಕಲು ಕೇನೊಂದಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಾತಾಡಲ್ಲ ಕಂಡೋಡ ಆಪುಜಿ ಅಂಡ ಐಕ್ ಬೋಡಾದ ಆಟಿನ ಗುರ್ತು ಆಟಿ ಕರಿಯರೆ ಬೋಡಾದ ಇನಿಕೆ ಖಾತೆ ಎಂಕಲು ಅವೇ ಪ್ರಕಾರ ದೇವೇರ್ಲೈಕ ಅನುಗ್ರಹ ಕೊರಿಯರು ಬಾರಿ ಪೊರ್ಲುಡೆ ಕಾಂಡೆ ಬರ್ಸಲ ಬತ್ತಂಡಿ ಅವೇ ಪ್ರಕಾರ ಇಂಕ್ಲು ಮಣ್ಪೊಡ ಬಣ್ಣದಕ್ಕೆ ಏನಾಗ ಇಂಕ್ಲು ಕಂಡದಾರಡ ನಾರಾಯಣ ಕೊಲ್ಲಾಲ್ ದೇವಿಪುರ ನಮ್ಮ ದೇವಸ್ಥಾನದ ದೇವೇರನ ರಥಕ್ಕೂ ಗಣೆ ಮರಕ್ಕೂ ಪುಗಿಯಲ್ ಕೊರ್ಪುನ ಸಂಸಾರ ಆಕಲ್ನ ಕಂಡ ಅಕಲ್ಡ ಕೇಂಡ ಎಂಚ ಮನ್ಪುಗನ ಬಂಡದು ಐಕೆ ಈ ವರ್ಷಲ ಮನ್ಪುಗ ಏತ್ ಬಂಗಾಂಡಲ ದೇವೇರನ ಕೃಪೆ ಒಪ್ಪುಂಡು ಬಂಡೇರು ಅವೇ ಪ್ರಕಾರ ದೇವೇರು ನಂಗೆ ಅನುಗ್ರಹ ಕೊಡ್ತೇರು ಅಕಲ್ನ ಆ ಕಂಡದ ಅಂಚಿನ ಅವೇ ರೀತಿ ಸಿತ್ತಿಲ್ಲ ಸುರೇಶ್ ಇರ್ಲಾಡ್ ಕೇಂಡ ಬರಿತ ಕಂಡಲಿಂಕ್ಲೆ ಬೋಡ ಒಂದು ನಿಕ್ಲು ಮನ್ಪುಲೆ ಬಂಡೇರು ಅವೇ ರೀತಿ ನಮ್ಮ ನಿಧಿ ಬೆಟ್ರಡಲ ಕೇಂಡ ಎಂಚಿನ ಬೋರ್ಡು ಸಹಕಾರ ಎಂಕುಲ್ ಕೊರ್ಪ ಬಂಡೇರು ಅವೇ ಉಮಾಜಕ ಬಂಡೇರು ನೀರು ದೇವಸ್ಥಾನ ಗುವೆಲ್ದೆ ಕೊಂದೊಲೆ ಬಂಡೇರು ಮಾತಲ ಸಹಕಾರ ಕೊರ್ನೆಟ್ಟಿ ಇನಿ ಕೋಡ್ದು ಬತ್ತಂಡೆ ಅವೇ ಪ್ರಕಾರ ಇನಿ ಎಂಕಲ್ನ ಈ ಜಾಗೆ ಐತೆ ನಮ್ಮ ವೇದಿಕೆ ಇತ್ತು ನಾವು ಕಿರಣ್ ರಾಜ್ ಆರಡ ಕೇಂಡ ಎಂಚಿನ ಬೋರ್ಡ್ ಕಿತಾಬಾತಿ ಮನ್ಪುಲೆ ಪೊರ್ಲು ಮನ್ಪುಲೆ ಬಂಡೇರು ಅರೆಗಲೆ ಕೃತಜ್ಞತೆ ಸಲ್ಲಿಸೋಡು ಅಕಲ್ನ ಮಾದ ಸಹಕಾರದೊಟ್ಟಿಗೆ ಇನಿ 22ನೇ ಇಸವಿದ ಈ ಪೊರ್ಲುದ ಅಟ್ಟಣೆಗೆ ಬೈದ ಇನಿತ ನಮ್ಮ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತು ಪೊರ್ಲು ಮಂತು ಕೊರಡು ಬಂಡದ ಎಂಕಲು ಶುರುವಾತಕ್ಕೆ ಎಣ್ಣೆ ಕ್ಷೇತ್ರದ ಅರ್ಜಕರಾಯನ ಗಣೇಶ್ ಭಟ್ರೇಡ ಐಕೆ ಎತ್ತು ಇಂಚಿನಲ್ಲ ದಾಲ ಪುಜಿ ನಿಕಲು ಮುಂದುವರಿಲೇ ಬಂಡೇರು ಅವೇ ರೀತಿ ಬೇತತಿಗೆ ಬೋದಿತ್ತನರ್ಲ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಓಡೋದು ಬತ್ತದ ಈ ಕಾರ್ಯಕ್ರಮದ ಪೊರ್ಲದ ಅನುಗ್ರಹವನ್ನು ಕೊಡ್ತೇರು ಆರ್ನ ಉಪಸ್ಥಿತಿ ದೀಪ ಪ್ರಜ್ವಲನ ಎರಡು ಆರ್ನ ಈ ಪೊರ್ತದ ವ್ಯವಸ್ಥೆಗೆ ಬತ್ತದ ಈ ಕಾರ್ಯಕ್ರಮ ಪೊರ್ಲು ಮಂತ್ಕರನ ಅರೆನ್ನು ಎಂಕಲ ಸಂಘದ ಬರವಾದ ಬತ್ತ ಸೇರಿದ ಮಾತ್ತರ ಬರವಾದ ಎಂಕಲು ಮೋಕೆಡಿ ಎದುಕೊಂದಲ್ಲ ಅವೇ ರೀತಿ ನಮ್ಮ ಕ್ಷೇತ್ರದ ಆಡಳಿತ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಬರ್ಪೆಂದು ಪಂಡಿತರ ಅಂಡ ಕೋಡೆ ಮುರಂಡಾರಿಗೆ ಕಲ್ಕತ್ತಾ ಗಂಚು ದೂರ ಪೋಯಿರೆತ್ತು ನಡೆದಾದೆ ಎಂಕಳು ಬರ್ರಾಬುಜಿ ಬಂಡೇರು ಅವೇ ಪ್ರಕಾರ ಆರ್ನ ಆ ಸಹಕಾರಗೂ ಕೃತಜ್ಞತೆ ಸಲ್ಲಿಸ ಒಂದು
ಇನ್ನಿತ ನಮ್ಮ ಅಧ್ಯಕ್ಷತೆಯನ್ನು ಕ್ಯಾಪ್ಟನ್ ಮಾಧವ್ ಶೆಟ್ಟರ್ ವಹಿಸ್ಕೊಂಡು ಬಂದದ ಕೇಂಡ ಅರೆ ಮಿಲಿಟರಿ ಯೋಧೇರ್ಲ ಬೊಕ್ಕ ಎಂಕಲ್ನ ಏಪದ ಕಾರ್ಯಕ್ರಮಗಳ ಬೇರಿ ಸಹಾಯ ಬೊಟ್ಟದು ಮನ್ಪುಲೇ ಬನ್ಪುನಂಚಿನ ಕ್ಯಾಪ್ಟನ್ ಮಾಧವ್ ಶೆಟ್ಟರ್ ಕೇಂಡೊಂಡ ಆರು ಪೊರ್ಲ ಪೂರ್ವಕವಾದ ಇನ್ನು ವಹಿಸೊಂದೇರಿ ಅರಿನ್ ನಮ್ಮ ಈ ಕೆಸರದ ಕಂಡೋಗು ಸಂಘದ ಪರವಾದ ನಮ್ಮ ಮಾತೆರ ಪರವಾದ ಮೋಕೆ ಎಡೆದುಕೊಂಡು ಬೆರೆಗೆ ಮಾಧವಾಲ್ವ ದೇವಿಪುರ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಣ್ಣದೆ ಕೇನಂದು ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಾಯಿನ ಮೋಹನ್ ದಾಸ್ ಶೆಟ್ರೆ ನೆತ್ತಿಲ ಬಾಲಿಕೆ ಬೇರ್ಲ ದಾಯಬಂಡ ನಮ್ಮೊಟ್ಟಿಗೆ ಇತ್ತದ ಈ ಕಾರ್ಯಕ್ರಮದ ದುಂಬುಲ ಎಂಕುಲಕ್ಕೆ ಸಹಕಾರ ಕೊರ್ನಾರು ಆರ್ಲ ನಮ್ಮ ವೇದಿಕೆ ಅಡುಲ್ಲೇರು ಅರೆನ್ನ ನಮ್ಮ ಮಾತೆರ ಪರವಾದ ಸಂಘದ ಪರವಾದ ಅಂಚೆನೆ ನಮ್ಮ ಮಾತೆರ ಪರವಾದ ಕೂಡ ಅವರ ಮೋಕೆ ಎದ್ಕೊಂಡಲ್ಲ ಬೆರೆಗೆ ಸತೀಶ್ ಕುಲಾಲ್ ದೇವಿಪುರ ಮೇಲೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಣ್ಣದೆ ಕೇನಂದು ಸುರೂತ ವರ್ಷದ ಬೊಕ್ಕನೆ ಯಾಲ್ನ ಜಿತೇಂದ್ರ ಶೆಟ್ರಲೆ ಕೆಸರದ ಕಂಡೋಡು ಏತು ಬಾತೆರ್ದ ಅಂದು ಗೊತ್ತುಜ್ಜಿ ಏತ್ತಲ ಬಾತೆ ಅಂದಿತ್ತ ಅವಾತ ಹಾಸ್ಯ ಮಲ್ತಂದೆ ಇನ್ನಿತ ನಮ್ಮ ಈ ಕೂಟದ ವೇದಿಕೆದ ಮಿತ್ತ ಮನೆ ಕಾರ್ಲ ಬರ್ತದೆ ನಮ್ಮ ಕೂಟೋಡು ಬಿನ್ನೆರಾದು ಪಾಲ್ಪಡೆ ಒಂದು ಅರೇನು ನಮ್ಮ ಮಾತೆರ ಪರವಾದ ಕೂಡ ಅವರ ಮೋಕೆ ಎದ್ಕೊಂಡಲ್ಲ ಬೆರೆಗೆ ಗಣೇಶ್ ದೇವಾಡಿಗ ದೇವಿಪುರ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಣ್ಣದೆ ಕೇನಂದು ಬೊಕ್ಕೊಂಜಿ ಐತಪ್ಪ ಶೆಟ್ಟಿ ಶೆಟ್ಟಿಪಾಲ್ ಎಂಡ ಅವಳು ಮರಿಯಲ ಸುರುವಾಯಿಟಿಗೆ ಬಂತೇರಿ ಏಪ ಕೆಸರು ಗಂಡ ತುಲೆ ಅಂಚಿನ ಒಂಜಿ ಉಮೇದಿತ್ತನ ಐತಪ್ಪ ಶೆಟ್ಟಿಪಾಲ್ ಆ ಯೋಗ ಬತ್ತನ ಐತಪ್ಪಣ್ಣ ಇನಿ ನಮ್ಮೊಟ್ಟಿಗೆ ಬತ್ತ ಕುಳ್ಳೊಂದಾರಿ ಅಂಚನೆ ನಮ್ಮ ಕೌಟನ್ನು ಕೊರ್ಲು ಬಂತಾರೆ ಇರೇನಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾತಂದಲ್ಲ ಬೆರೆಗೆ ವೇಣುಗೋಪಾಲ್ ತಚ್ಚಾನೆ ಸಂಘದ ಉಪಾಧ್ಯಕ್ಷರಾಯಿನ ವೇಣುಗೋಪಾಲ್ ತಚ್ಚಾನೆ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಣ್ಣದೆ ಕೇನಂದು ಬೊಕ್ಕೊಂಜಿ ನಮ್ಮ ಕೈತಲ್ದ ಸಂಘದ ರೈನ ವಿವೇಕ್ ಫ್ರೆಂಡ್ಸ್ ಕ್ಲಬ್ದ ಗುರಿಕಾರ್ ರೈನ ಸುರೇಶ್ ರೈ ಭಾವ ಮೇರ್ಲ ನಮ್ಮೊಟ್ಟಿಗೆ ಎಲ್ಲೇರು ದಯಪಂಡ ಆರ್ಲ ಕೃಷಿಕೇರಿ ಅಂಚಾದ ಪುನಃ ಭಾರಿ ಇಂಟ್ರೆಸ್ಟ್ ಇತ್ತು ನಮ್ಮೊಟ್ಟಿಗೆ ಬತ್ತದ ಈ ಕಾರ್ಯಕ್ರಮ ಪೊರ್ಲು ಪಡೆ ಪಾಲ್ಪಡೆ ಒಂದೇರು ಅರೆಲ್ಲ ನಮ್ಮ ಮೋಕೆ ಎಡೆದುಕೊಂಡಲ್ಲ ಬೆರೆಗೆ ರಾಜೇಶ್ ದೇವಿಪುರ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಣ್ಣದೆ ಕೇನಂದು ಬೊಕೊಂಜಿ ಎಂಕಲ್ನ ಸಂಘದ ಸದಸ್ಯರು ದುಂಬುದ ಅಧ್ಯಕ್ಷರ್ಲಾದಿತ್ತೇರು ಅಂಚನೆ ನಮ್ಮ ಕ್ಷೇತ್ರ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರ್ಲಾದಿತ್ತನ ಧರ್ಮಪಾಲ್ ಬಂಡಾರ್ಲು ಕಾಂಡೆ ಎನ್ಮ ಗಂಟೆಗೆ ಬರ್ತದೆ ಆಯ್ ಬೈಜಿ ಎಂಬೆ ಬೈಜಿ ದಯನಿಕ್ಲೆಗೆ ನೆರವೊಂದಿತ್ತೇರು ಇತ್ತ ನಮ್ಮೊಟ್ಟಿಗೆ ಇತ್ತದ ಕಾರ್ಯಕ್ರಮ ಕೊರಲು ಬಂತ ಕೊರೊಂದಲ್ಲೇರು ಅರೆಲ್ಲ ಈ ನಮ್ಮ ಮಾತೆರ ಪರವಾದ ಮೋಕೆ ಎಡೆದುಕೊಂಡಲ್ಲ ಬೆರೆಗೆ ಲೋಹಿತ್ ಭಜಂಗ್ರ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಣ್ಣದೆ ಕೇನಂದು ಸಂಬಂಧಪಟ್ಟ ಮಾರು ಜಾಗ್ಯದ ವಂಶದ ಕುಡಿ ನಿತ್ಯನ್ನೇ ಆ ವೈಕಲ ಪನೊಂದಿಜ್ಜಿ ವಾ ಕಬಡ್ಡಿ ಅವಾರ್ಡ್ ದೇವಸ್ಥಾನದ ಆಪಣ ಹೂವೇ ಕಾರ್ಯಕ್ರಮ ಅವಾರ್ಡ್ ನಿತ್ಯನ್ನೇ ಮನ್ಪುಲೇಂದು ಬೊಕ್ಕ ತಾವು ದೇವೇರುಳ್ಳೇರಿಂದು ಅಂಚನೆ ನಿತ್ಯನ್ನೆಲ್ಲ ಪೈರತ್ತನರ್ಲ ಇತ್ತ ಬತ್ತದ ಪಾಪ ಉಂತದು ಕಾರ್ಯಕ್ರಮ ಪೊರ್ಲು ಮಂತು ಕೊರೊಂದುಳ್ಳೇರು ಅರೆಲ್ಲ ನಮ್ಮ ಮಾತೆರ ಪರವಾದ ಸಂಘದ ಪರವಾದ ಮಾತೆರ ಪರವಾದ ಮೋಕೆ ಎಡೆದುಕೊಂಡಲ್ಲ ಬೆರೆಗೆ ಪ್ರಭಾಕರ್ ಶೆಟ್ಟಿ ಇದೆ ಭಜಂಗ್ರ ನಮ್ಮ ಸಂಘದ ಸದಸ್ಯರ್ಲ ಗ್ರಾಮ ಪಂಚಾಯತ್ದ ಸದಸ್ಯರ್ಲ ಅಂಚನೆ ನಮ್ಮ ಮಾತೆಟ್ಲ ಒಟ್ಟಿಗೆ ಬರ್ಮೊಂದು ಪುನಃ ದೇವಸ್ಥಾನದ ತೀರ್ಥಡೆ ದೇವರಿಗೆ ದಿನಾಲ ಕೈ ಮುಗಿಯೊಂದು ಪುನಃ ಶೈಲೇಶ್ ಶೆಟ್ರ್ ನಮ್ಮೊಟ್ಟಿಗೆ ಎಲ್ಲೇರಿ ಅರೇನು ನಮ್ಮ ಮಾತ ಸಂಘದ ಪರವಾದಲ್ಲ ಮಾತೆರ ಪರವಾದಲ್ಲ ಮೋಕೆ ಎಡೆದುಕೊಂಡಲ್ಲ ಕುತ್ತಾರದ ಐತಪ್ಪಣ್ಣೆ ದಾಯಬಂಡ ಸುಮಾರು 3-4 ವರ್ಷೋಡು ನಮ್ಮ ಕೆಸರ್ಗದ್ದೆ ಆಪುನಾಗ ಆರು ನಮ್ಮ ಲೆಕ್ಕನೆ ಜವಣ್ಯರ ಲೆಕ್ಕನೆ ಕಂಡೋಡು ಜತ್ತದು ಇಡೀ ದಿನ ಗೊಬ್ಬುದೇ ಹೋತನ ರೈತಪ್ಪಣ್ಣೆ ಇನ್ಲ ಬೈದೇರು ನಮ್ಮ ವೇದಿಕೆದ ಮಿತ್ತ ಮನೆಟುಳ್ಳೇರಿ ಅರೇನು ಮಾತೆರ ಪರವಾದ ಪ್ರೀತಿಪೂರ್ವಕವಾದ ಕೂಡ ಅವ್ರು ಎಂಗ್ಲೆ ಎದುಕೊಂಡರು ಶ್ರೀಶಕ್ತಿ ಗುಂಪುದ ಅಧ್ಯಕ್ಷರಾಯಿನ ಪದ್ಮಿನಿ ಶೆಟ್ಟಿ ದಯಪಂಡ ಅಡಿಗೆ ದೌಲ ಅವಾರ್ಡ್ ಬಲಿಪು ನೆಟ್ಟ ಅವಾರ್ಡ್ ಕಂಡೋಡು ಗೊಬ್ಬು ನೆಟ್ಟ ಅವಾರ್ಡ್ ಮಾತೆಟ್ಲ ನಮ್ಮೊಟ್ಟಿಗೆ ಸಕ್ಕರೆಯಾದ ಪುನಾರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕೂಟಗೂ ಎದ್ಕೊಂಡರು ಬೆರೆಗೆ ಆಶಾ ಭಜಂಗ್ರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಣ್ಣದೆ ಕೇನಂದು ಅದ ಹಿತೈಷಿಲು ಅವೇ ರೀತಿ ನಮ್ಮ ತಲಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರ್ಲ ಬಾರಿ ಸಾತ್ವಿಕ ಸ್ವಭಾವದ ಬೇರ್ಲ ನಮ್ಮೊಟ್ಟಿಗೆ ಕೂಟದ ಮಿತ್ತ ಮನೆಟುಳ್ಳೇರ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಎಂಕುಲು ಎದುಕೊಂಡರು ಬೆರೆಗೆ ದೇವಿ ಪ್ರಸಾದ್ ಭಟ್ ದೇವಿಪುರ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಣ್ಣದೆ ಕೇನಂದು ಪ್ರದೀಪ್ ಕಿಲ್ಲೇರು ಅವು ಪೂರ ಗೆಸ್ಟ್ ಲಿಸ್ಟ್ ಮಂತದು ವಾ ರೀತಿ ಡಾವೋಡು ಎಂಚಾವೋಡು ಬಂಡದು ಆಯ್ಕೆ ಪೊರ್ಲದ ರೂಪುರೇಷೆ ಕೊರ್ಪು ನೆಟ್ಟು ಒಂಜಿ ಪಾಲ್ಪಡೆಯನಂಚಿನ ಪ್ರದೀಪ್ ಕಿಲ್ಲೇರು ಇನ್ನಿಲ್ಲ ಕ್ಲಬ್ದ ಸಮಯಡು ಬರ್ತದೆ ನಮ್ಮೊಟ್ಟಿಗೆ ಇರ್ತದೆ ಈ ಕಾರ್ಯಕ್ರಮ ಭಾಗವಹಿಸಿದರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ನಮ್ಮ ಸಂಘದ ಪರವಾದ ಮಾತೆರ ಪರವಾದ ಕೂಟಕ್ಕೆ ಎದುಕೊಂಡಲ್ಲ ಬೆರೆಗೆ ಸುದೇಶ್ ಶೆಟ್ಟಿ ದೇವಿಪುರ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಣ್ಣದೆ ಕೇನಂದು ಸುರುತ ವರ್ಷ ಸುರುವಾನಗನೆ ದಾಯ ಬಣ್ಣದಂಡ ಆಯ್ಕೆ ಬಾರಿ ಪೊರ್ಲದ ಆಯಾಮ ಕೊರ್ದು ಕೆಸರು ಗದ್ದೆಗೆ ರೂಪು ರೇಷೆನೆ ತಯಾರು ಮಲ್ತದೆ ಬಾರಿ ಪೊರ್ಲದ ಚಿತ್ರಣನು ಕೊರ್ನಂಚಿನ ದಯಪಂಡ ಬಾಮಲ್ಲ ಸಂಘಟಕರ್ಲ ಗೋಪಾಲಕೃಷ್ಣ ಮೇಲಂಟ್ರೆ ಮಾಜಿ ಪಂಚಾಯತ್ ಸದಸ್ಯರ್ಲ ಅಂಚನೆ
ನಮ್ಮ ಉಳ್ಳಾಲ ಬಂಟರ ಸಂಘದ ಕಾರ್ಯದರ್ಶಿಲಾದುಪ್ಪು ನಂಚಿನ ಪ್ರಧಾನ ಕಾರ್ಯದರ್ಶಿಲಾದ ಮೇಲಂಟ್ರಲ್ಲೊಳ್ಳಿರಾರೆ ನಮ್ಮ ಮಾತೆರ ಬರವಾದ ಮೋಕೆಡಿ ಎದುಕೊಂಡಲ್ಲ ಬೆರಗೆ ಹರೀಶ್ ದೇವಿಪುರ ಮೇರೆ ಶಾಲೆ ಬಾರದೆ ಮಾನಾದಿಗೆ ಮಲ್ಪಡು ಬಂಡದು ಕೇನದು ಸುರೇಶ್ ಅಳ್ವೇರು ಪನೊಡುಂದೆ ಇಚ್ಚಿ ಸುರು ಎಂಚ ಕೆಸರುಗದ್ದೆ ಯಪ್ಪ ದಾಯ ಬಣ್ಣದಂಡ ಅವು ಕಾಂಡಿಡ್ದು ಬಯ್ಯ ಮುಟ್ಟಲ್ಲ ಜೋಕಲಿಡ್ದು ಹೆಚ್ಚಿನ ಜೋಕಲಾದು ಈ ಕಂಡುಡು ಪ್ರತಿ ವರ್ಷಲ ನೆನೆತನಾರ ಆತತ್ತಂದು ಸಹಕಾರ ಕೊರ್ನಾರು ನಮ್ಮ ತಲಪಾಡಿ ಗ್ರಾಮ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರ್ಲ ಆರ್ಲ ನಮ್ಮ ಕೂಟದ ಮಿತ್ತಮನೆ ಟೊಳ್ಳೆರನ್ನು ಪ್ರೀತಿ ಬರೋಕವಾದಿ ಈ ಕೂಟಗೂ ಮಾತೆರ ಬರವಾದಿ ಎದುಕೊಂಡ ಬೆರಗೆ ಗಣೇಶ್ ಕಯ್ಯ ದೇವಿಪುರ ಮೇರೆ ಶಾಲೆ ಬಾರದೆ ಮಾನಾದಿಗೆ ಮಲ್ಪಡು ಬಂಡದು ಕೇನದು ತಲಪಾಡಿ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರೈನ ಯುವರಾಜ್ ದೇವಿಪುರ ಐನೈನು ಜನನ್ನು ಬುಗ್ಗೆಳ್ಳುಂತದ್ದು ಪೊರ್ಲದ ಪಿರಮಿಡ್ ಮನ್ಪುನೆಟ್ಟು ಬಾರಿ ವರ್ಷಲ ಸಹಕಾರ ಕೊರ್ನಾರು ಎಂಕಲ್ ಈ ಸರ್ತಿದ ಕ್ಷೇತ್ರದ ಸದಸ್ಯರ್ಲಾದುರ್ಲೇರು ವ್ಯವಸ್ಥಾಪನಾ ಸಮಿತಿದ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಎಂಕಲು ಈ ಕೂಟೋಗಿ ಎದುಕೊಂಡಲ್ಲ ಅವೇ ರೀತಿ ಜೀವಿತ ಸ್ಟುಡಿಯೋದಾರ್ಲೊಳ್ಳೇರು ಅವೇ ರೀತಿ ನಮ್ಮ ಹೊಸಕುರಲ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ತಂಡನೆ ಉಂಡು ಅಂಚೆನೆ ಕಂಡದ ಯಜಮಾನಕಲುಲ್ಲೇರಿ ಅವೇ ರೀತಿ ಎರು ಕೊಂದತ್ತದು ಪೊರ್ಲು ಎರು ಜಬಡವನಂಚಿನ ವ್ಯವಸ್ಥೆಯನ್ನು ಮಂತನ ಅನ್ನೊನ್ನೇಂದೇ ಪುದಾರು ತಲಪಾಡಿದ ರವೀಂದ್ರನಾಥ ಪಕ್ಕಲ್ಲೆರ್ಲೊಲ್ಲೇರ ತಂಡ ಉಂಡು ಅವೇ ರೀತಿ ಮಾತ ಸಂಘದ ಸದಸ್ಯರು ಅವೇ ರೀತಿ ಶ್ರೀಶಕ್ತಿದ ಸಮಸ್ತ ನಮ್ಮ ಎಡ ಬಲಟುಂತದ್ದು ಸಾಕಾರ ಕೊರ್ಪುನ ಅವೇ ರೀತಿ ದೂರದ ಊರುಡ್ದು ಬತ್ತದಿ ವೀಕ್ಷಣೆ ಬರ್ಪುನ ಪ್ರತಿ ವರಿಯಗಳ ಒರಿಯಗತ್ತು ಅಯಗತ್ತು ಏರು ಮತ ಬತ್ತದಿ ಕಂಡೋಡು ಪಾಲ್ಪಡ್ಬರಕ್ಲೆ ಮಾತೆರೆಗಳ ಸ್ವಾಗತ ಕೊರೊಂದು ಸ್ವಾಗತ ಭಾಷಣ ಉಂತವೆ ಕೃತಜ್ಞತೆ ಇನ್ನೆರನೆ ಮೂಕೆಡೆ ಎದಿಕೊಂದಾಡು ಹಣ ತುಂಬುಗು ದೀಪ ಪ್ರಜ್ವಲನೆ ಮಲ್ತದೆ ಕಾರ್ಯಕ್ರಮದ ಉದೀಪನ ಕೊರಿಯರುಲ್ಲೆರೆ ಗಣೇಶ್ ಭಟ್ ಪಂಜಾಲ गुरुत्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते शुभं गुरुत्वं कल्याणम् आरोग्यं धनसम्पदः शुभं कुरुत्वं कल्याणम् रविरस्तं समारभ्य यावत् सूर्योदयो भवेत् रविरस्तं समारभ्य भवेत् यस्य दृष्टे गृहे दीपः ಸಿರಿ ಸಂಪತ್ತು ಐನ ಅರಿತೆ ಮುಡಿಕೆ ಈ ಕಂಬಲದ ವಾರಿಸುದಾರರ ಅಂಚಿನ ಅನುನಾಥ ಬಕಲೆರೆಗೆ ಅಂಚನೆ ಮೋಹನ್ ದಾಸ್ ಶೆಟ್ಟಿ ಮೇರೆ ಮಲಮಲ್ಬೇರೆ ಅನುಮಲ್ತು ಕೊರಡು ಬಂಡದೆ ಕೇನೋದಲ್ಲ ಮೋಹನ್ ದಾಸ್ ಶೆಟ್ರ ನೆತ್ತಿಲ ಬಾಲಿಕೆ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರೇ ಕಾರ್ಯಕ್ರಮದ ಮೂಲಕ ಒಂಜಿ ಸಹಾಯದಾನ ಮಲ್ಪಡು ಪನ್ಪುನ ಒಂಜಿ ಉದ್ದೇಶ ನಮ್ಮ ಕಿನ್ಯ ಗ್ರಾಮದ ಗೌರವ ಪನ್ಪುನ ಬಾಲೆಗೆ ಸಹಾಯಧನದ ಮಲ್ಪುಡೆಟ್ಟಿ ಮೇರೆ ಆ ಸಹಾಯಧನಗಳ ಒಂಜಿ ಚಾಲನೆ ಕೊರಡು ಬಣ್ಣದ ಜಿತೇಂದ್ರ ಶೆಟ್ಟರ ಕೇನದು
ಕೃತಜ್ಞತೆಗಳು ಸುರೇಶ್ ಅಣ್ಣ. ವಿಶೇಷವಾದ 4-5 ವರ್ಷದಿಂಚಿ ತಲ್ಪಾರ್ದಪ್ಪನ ಆ ಬಾಕೆಲ್ಡ್ ಆ ಕಂಡೊಡೊಂಜಿದೆ ನಮ್ಮ ಜಿತ್ನ ಕ್ರೀಡೆಯನ್ನು ಆಯೋಜನೆ ಮಾಡ್ತದೆ ನಮ್ಮವಂತ ಖುಷಿ ಪಡ್ತಾನ ಜಿತ್ನ ವ್ಯವಸ್ಥೆ ನಮ್ಮ ತೂತ ಅಂಜಿತ್ನ ಸಮಯೋಡು ನಮ್ಮ ಈ ಕಾಲೋಡು ಇಂಚ ಆತನಕ್ಕೆ ಎನ್ನಾಗ ನಮ್ಮ ಮಾಂತೆಲ್ಲ ವರ್ಷ ಪೂರ್ತಿ ಕಂಡೋಡು ಕೆಲಸ ಮಾಡ್ತಾಗಲೇ ನಮ್ಮ ಉಲ್ಲ ಅಂಡ ಇತ್ತೆಂಚಿನ ಆತನಕ್ಕೆ ಎನ್ನಾಗ ನಮ್ಮ ಅಂಚಿತ್ನ ವ್ಯವಸ್ಥೆಯನ್ನು ಓಲ್ತು ಹೋಲಿಕೆಂಡ ಒಂಜ ಧರ್ಮಸ್ಥಳದ ಮಂಜುನಾಥ ಆಸ್ಪತ್ರೆ ಶಾರದ ವಿದ್ಯಾಲಯದ ಮಾತ ತೂವಲಿ ಆಸ್ಪತ್ರೆ ದಾಯಕೆಂಡ ಅವ್ಲು ಬೋದು ಮೃತಿಕಾ ಸ್ನಾನ ಅಂದುಂಡು ಓ ಕೆಸರಡು ಮೈಗೆ ಮಾತ ಪೂಜಿದ ಒಂಜಿ ಮರ್ದಂದು ನಮ್ಮ ಕಂಡೊಡೆ ಆ ಅಂಚಿತ್ನ ಮೆಡಿಸಿನ್ ನಮ್ಮ ಮರ್ದನ ಗೆತೊಂದಿತ್ತ ಇತ್ತದ ವ್ಯವಸ್ಥೆ ನಮ್ಮ ದುಡ್ಡು ಕೊಡ್ದು ಧರ್ಮಸ್ಥಳದ ಮಂಜುನಾಥ ಆಸ್ಪತ್ರೆಡ ಅದನ್ನ ಶಾರದಾ ಆಸ್ಪತ್ರೆಡ ಬೋದು ಮೈಗೆ ಮಣ್ಣು ಪೂಜೆ ದುಡ್ಡು ಕೊಡ್ದು ಮಣ್ಣು ಪೂಜಾ ಒಂದು ಪಂಚಿತ ವ್ಯವಸ್ಥೆ ಉಂಟು ಅಂಡ ನಮ್ಮ ಐನು ಅನುಭವಿಸ್ನ ಹಾಕೋದು ಅಂಡ ಇತ್ತೆ ನಂಗೆ ನಮ್ಮ ದೇವಸ್ಥಾನದ ನಮ್ಮ ಮಾತ ಖುಷಿ ಪಡ್ಪಂಚಿತ್ತ ಅವಕಾಶನ ಕೊಡ್ತೇವೆ ನಲ್ನಾತ್ ಇಂಚೆನೆ ಆ ತಲ್ಪಾಡ್ದಪ್ಪನ ಚಾಕರ ಮಲ್ಟೊಂದು ಸಮಾಜದ ಸೇವೆ ಮಾಡ್ತೊಂದು ಆ ಸಂಸ್ಥೆಯನ್ನು ದೇವರು ಕೀರ್ತಿ ಮೆರಪಾದ ಕೊರಡು ಏನಂತ ಈ ದೇವರನ್ನ ಪ್ರಸಾದ ಪಾಡ್ದು ಕಂಡೊಡು ಗೊಬ್ಬರ ಅಕ್ಲೆ ಮಂತೆರೆಗ್ಲ ಆಯುಷ್ಯಲ್ಲ ಆರೋಗ್ಯನ ದೇವರ ವೃದ್ಧಿ ಮಾಡ್ತು ಕೊರಡು ಮಂದ ಮೂಜಿ ಗ್ರಾಮದ ಭಕ್ತ ಜನಗಳು ತಲ್ಪಾಡ್ದಪ್ಪನ ಚಾಕರಿ ಮಲ್ಟೊಂದು ತಲ್ಪಾಡ್ದ ಮನ್ನಡು ಇಂಚ ಕೀರ್ತಿ ಮೇಲೊಂದು ಒಳ್ಳೆರ ಅಕಲ ಅನುಗ್ರಹದ ಅವರ ಸಮಾಜದ ಸೇವೆ ಮಾಡ್ತಾರೆ ನಮ್ಮಲ್ಲ ಕೀರ್ತಿ ಮೇಲ್ಪಂಚಿತ ಅನುಗ್ರಹ ದೇವರ ಕೊರಡು ಬಂದು ಎನ್ನ ಪಾತ್ರ ದೇವರ ಸನ್ನಿಧಾನಕ್ಕೆ ಅರ್ಪಣೆ ಮಾಡ್ತದೆ ಕೃಷ್ಣಾರ್ಪಣೆ. ಗಣೇಶ್ ಭಟ್ ಪಂಜಾಲ ಮೇರೆಗೆ ಧನ್ಯವಾದಗಳು. ದುಂಬತಾದೆ ಮೋಹನ್ ದಾಸ್ ಶೆಟ್ಟಿ ನೆತ್ತಿಲ ಬೆರೆರ್ದೆ ರೆಡ್ಡಿ ಪಾದಾರ ಸ್ವಾಗತ ಮನ್ಪುನಂಗ ರಮೇಶ್ ಆಲೂರು ಪಂಡೇರು 4 ವರ್ಷಕ್ಕೂ ದುಂಬು ರಾಮನವರ ರೈಕಲ್ನ ನೇತೃತ್ವಡು ದೇವರನ್ನ ಎದುರುದ ಕಂಡೊಡೆ ಕೆಸರಗದ್ದೆಗೆ ಚಾಲನೆ ದಿಕ್ಕನಂದು ಆ ಪುರ್ತುಡು ಎಂಗಳ ಮಾತ ಯಾನ ಮೇಲಂಟೆರ ಕಿಲ್ಲೆರ ಸುರೇಶ್ ಆಲ್ವೆನ ಜಿತೇಂದ್ರ ಶೆಟ್ರ ಎಂಗಳ ಮಾತ ಆ ಸಂಘಟನೆ ಸೇರ್ದು ಐನು ಯಶಸ್ವಿ ಅನ್ಪದು ತೋಜಾದ ಕೊಡ್ತಾನಕ್ಲಿ ನಂಗೆ ಗೊತ್ತು ಪಡ ಈ ಪ್ರದೇಶವು ಕೆಸರದ ಕೂಡಾಟನು ಪ್ರಥಮ ಪರಿಚಯ ಅಂತನಕ್ಲ ನಮ್ಮ ನಿದಾಯಪಣ್ಣದಿಂದ ದೂರದವರುಡು ಗುರುಪುರಡ ಮುಲ್ಕಿಡ ಆದಿತ್ತನೆ ನಮ್ಮ ಈ ಪರಿಸರಡು ಎಲ್ಲ ಆದಿಜ್ಜಾನೆ ಅಯ್ಯ ನಮ್ಮ ಸುರುಟು ಪರಿಚಯ ಮಂತ್ ಕೊರ್ನಕ್ಲು ನಮ್ಮ ತಲಪಾಡಿದಕ್ಲು ಅಂಚಾಂದ ನಮ್ಮ ಹೆಮ್ಮೆ ಪಡೆಯಲು ಇನಿ 10-15 ಜಾಗೇಡು ಕೆಸರದ ಕೂಟ ನಡತೊಂದುಂಟು ನಮ್ಮ ಕೆಸರದ ಕೂಟ ಆಯೋಜನೆ ಮನ್ಪನ ಆನಿದ ಉದ್ದೇಶ ಅಂಚಿನ ಕೃಷಿ ಜಮೀನು ಕಡಿಮೆ ಆತನು ಕೆಸರದ ಮಹತ್ವ ಜನಗಳಿಗೆ ಗೊತ್ತು ಮರೆತು ಹೋತನು ಇತ ಗಣೇಶ್ ಭಟ್ರ ಪನ್ಲೆಗನೆ ಕೆಸರನ್ನು ಕ್ರಯ ಕೊರ್ದು ನಮ್ಮ ಮೇಯ್ಕ್ ಪೂಜಾವನಂಚಿನ ವ್ಯವಸ್ಥೆಲ್ಲ ಆರಂಭ ಆತನಂದು ಐಕಬಾಡದೆ ನನದ ದುಂಬುದ ಜೋಕ್ಲೆಗ ಈ ಕೆಸರದ ಮಹತ್ವನು ತೆರಿಪುನಂಚಿನ ಅವಕಾಶ ತಿಕಟ ಪಂಪನ ಕಾರಣಗೂ ನಮ್ಮ ಈ ಕೆಸರಗದ್ದೆ ಕಾರ್ಯಕ್ರಮನು ಆಯೋಜನೆ ಮಾಡ್ತದ ಈ ಆಯೋಜನೆ ಮಾಡ್ತಾನ ಮಾತೆರೆಗಲ ಯಾಕೆ ಸಹಕಾರ ಕೊರನ ಮಾತೆರೆಗಲ ಧನ್ಯವಾದನು ಸಮರ್ಪಣೆ ಮಂತಂದು ಎನ್ನ ರಡ್ಡು ಪಾತ್ರ ಅಂತವೆ. ಜೈ ಭಾರತ್ ಮಾತಾ. ಗೊಬ್ಬುನು ನಮ್ಮ ದೇವಿಪುರೊಡೆ ಶುರುವಾದ ಪ್ರಾರಂಭ ಮಲ್ತಿತ್ತ ಪಣ್ಪುಣ ಒಂಜಿ ಬಾರಿ ಪೊರ್ಲದ ಪಾತ್ರ ಎನ್ನ ಮನಸ್ಸು ಪೂರ ಆ ದಿನಕ್ಕೂ ಪೋಂಡು ಈ ಕಡೆ ರಮೇಶನ್ನೆಲ್ಲ ನೆನಪು ಮಲ್ತೀರಿ ದಯಪಂಡ ಆನಿ ಕಾಂಡೆದ್ದು ಕತ್ತಲೆ ಮುಟ್ಟ ಆ ಕಂಡೋಡು ಬೈದಿನ ಬಗ್ಗ ಆನಿ ರಾತ್ರಿ ಗೊತ್ತಾದಿತ್ತು ದಯಪಂಡ ಆತ ಶ್ರಮ ಯಾನೆ ಇತ ಮಾಧವನಡ ಪಂಡೆ ದಯಪಂಡ 4 ರೆಫ್ರಿ ನಕ್ಲಿಗೆ ಮೂಲು ಟೊಪ್ಪಿಗೊರಿಯರು ಪಾಪ ಬಯ್ಯ ಮುಟ್ಟ ಆ ಕಂಡೋಡು ಏತು ಶ್ರಮ ಉಂಡು ಬಂಡ ಅವು ದಾಯ ಗೊತ್ತಾಪುಂಡು ಬಂಡ ನಿರಂತರ ಕಂಡೋಡಿತ್ತನಾಗ ಅವು ಗೊತ್ತಾಪುಜಿ ನಂಗೆ ಬರೋ ಗೊತ್ತಾಪುಂಡು ನಮ್ಮಂಡ ಆತ ಶ್ರಮ ನಮ್ಮ ದೇಹವು ಕೊರ್ಪುಜ ಅಂಚಾದ ನಮ್ಮ ಆ ದಿನ ನಿಖಲ್ ಪಣ್ಣಗ ನೆನಪಾಂಡು ದಯಪಂಡ ಭಾರಿ ಪೊರ್ಲುಡು ಆ ದಿನ ಆಯೋಜನೆ ಆದಿತ್ತಂಡು ಹಿಂಗೆ ನೆನಪುಂಡು ಮಸ್ತು ಸಂಖ್ಯೆ ಒಕ್ಕ ಭಾರಿ ಒಂಜಿ ಮನರಂಜನ ಆದ ಆ ಕಾರ್ಯಕ್ರಮ ಹಗ್ಗ ಜಗ್ಗಾಟ ಉಪ್ಪು ಜೋಕುಲ ರನ್ನಿಂಗ್ ಉಪ್ಪು ಮಸ್ತು ಬರ್ಸಲ ಇತ್ತನೆ ಎನ್ನ ನೆನಪುಡು ಬೊಕ್ಕ ನಮ್ಮ ಸಮಾಜದ ಒಂಜಾತ ಜವಾಬ್ದಾರಿ ಹೆಚ್ಚಿಗೆ ಅನ್ನಗ ನಂಗೆ ಮಾತ ಕಡೆ ಇಟ್ಲ ಪೋಡಾಪುಂಡು ಇನ್ನಿಲ್ಲ ಇಂಕೊಂಜಿ ಪಾಟಿದ ಭಾರಿ ಅಗತ್ಯದ ಸಭೆ ಉಂಡು
10 ಗಂಟೆ ಕಡೆ ಮುಟ್ಟುದೋಡು ಎಂಚಿನಳ ಅವಾರ್ಡ್ ನಮ್ಮ ದೇವಸ್ಥಾನದ ಅಪ್ಪನ ಒಂಜಿ ಪುದರಡು ಮಲ್ಪುಣಂಚಿನ ಈ ಒಂಜಿ ಕ್ರೀಡಾಕೂಟ ಇಡೀ ಸಮಾಜಗೂ ಮಾದರಿಯಾತಿನ ಪನ್ಪುಣ ಒಂಜಿ ಗೌರವ ಹೆಮ್ಮೆ ನಂಕುಂಡು ಐನು ಮುಂದುವರಿಯೊಂದು ನಮ್ಮ ಯುವಕ ಮಂಡಲದ ಜವಣೇರು ದುರ್ಗಾ ಪರಮೇಶ್ವರಿ ಸೇವಾ ಸಹಕಾರಿ ಸಂಘದ ಜವಣೇರು ಕೊಣಪರು ಪಂಡ ಅವು ನಂಗೆ ಒಂಜಿ ಗೌರವ ನಿಖಲ ಮಾತ ಕೆಲಸಗಳ ನಮ್ಮ ಪೂರ್ಣ ಪ್ರಮಾಣದ ಸಹಕಾರ ಉಂಡು ನಮ್ಮ ಸಹಕಾರ ಪಂಡ ನಮ್ಮ ಜವಾಬ್ದಾರಿಲ ಉಂಡು ಪಣಂದು ನಿಖಲ ಈ ಕಾರ್ಯಕ್ರಮ ಮಲ್ಪೆರೆ ದೇವೇರು ನನಾತ್ ಶಕ್ತಿ ಕೊರಡು ನಿರಂತರ ಈ ಒಂಜಿ ಕ್ರೀಡಾ ಆಯೋಜನೆ ನಮ್ಮ ದೇವರನ್ನ ಬಾಕಿಲ್ದ ಕಂಡು ನಡಪಡಬಣ್ಣ ಪಾತ್ರದೊಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೂ ನಾನು ಶುಭಾಶಯ ಕೋರಂದು ನಿಖಲು ನೆಟ್ಟು ಹೆಚ್ಚಿನಾಕಲು ವರ್ಷಲ ಈ ಕಾರ್ಯಕ್ರಮ ಭಾಗವಹಿಸೊಂದುಲ್ಲಾರು ಆಡಲ ಒಂದು ವಿಶೇಷವಾದ ಪಂಡ ದೇವೇರ್ನ ಬಾಗಿಲ್ದ ಕಣ್ಣೊಂದಿನ ನಮ್ಮ ನಡಪದಿನ ಸುರೂತ ಕಾರ್ಯಕ್ರಮ ಈ ಜಾಗೆ ಅತ್ಯಂತ ಯಶಸ್ವಿ ಆಯ್ನ ಕಾರ್ಯಕ್ರಮ ಪಂಡ ಮೂರು ಈ ಜಾಗೆಡೆ ನಮ್ಮ ಈ ಸ್ಟೇಜ್ ಉಳ್ಕೊಳ್ದ ಅವಲೇ ಮಲ್ದ ಭಾರಿ ಬರ್ಸ ಭಾರಿ ಬೊಲ್ಲೆತ್ತಂಡು ಚಿತ್ರನಟೇರು ಮಸ್ತ್ ಜನ ಬದಿತ್ತೇರು ಯಶಸ್ವಿ ಪಂಡ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂದು ಯಶಸ್ವಿ ಕಾರ್ಯಕ್ರಮ ಆದಿತ್ತಂಡು ದುರ್ಗಾ ಪರಮೇಶ್ವರ ದೇವಸ್ಥಾನಲ ಸೇವಾ ಸಂಘದ ಜಂಟಿಯಾದ ಮಲ್ದಿನ ಕಾರ್ಯಕ್ರಮಗಳು ಎಂಕುಲು ಮಾತ ಭಾಗವಹಿಸಿತ್ತ ಐಟ್ ತಲಪಾಡಿದ ಅಪಕದ ಆಡಳಿತ ಮುಕ್ತೇಶ್ವರ ಆಯ್ನ ರಾಮಮೋಹನ್ ರಾಯ್ನ ನೇತೃತ್ವ ಎತ್ತಂಡು ಅರೆಗೊಂಜಿ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಡ ಒಂಜಿ ಇಂದುಲೆತ್ತು ಹಂಬಲತ್ತು ಅಂಚಾದು ಪುನಗ ಭಾರಿ ಶೋಕದ ಕಾರ್ಯಕ್ರಮ ಈ ಊರ್ದ ಜನಕುಲೆಗೆ ಕೋಟೆಕಾರು ತಲಪಾಡಿ ಕಿನ್ನದಕ್ಲೆಗೆ ಈ ಕೆಸರಡು ಒಂಜಿ ದಿನ ದಾದಾಂದೆ ಗೊತ್ತು ಜನ ಇವ್ರದ ಜೋಕ್ಲಿಲ್ಲ ಕೆಸರಡು ಬಂದ್ಮಿನ ಕೆಲಸನೇ ಗೊತ್ತು ಜನ ಆನೆಲ್ಲ ಅವೇನು ಮಲ್ಪೈನ ಮಾತ್ರೆಗಳ ಅಂಚೆನೆ ಇದೇನು ನಿರಂತರವಾದ ದುಮ್ಮುಕೊಣೆಯಿನ ದೇವಿಪುರದ ಯುವಕ ಸಂಘದಕ್ಲೆಗೆ ಯಾನು ಬೊಕ್ಕೊರ ಸಲಾಂ ಪರೊಂದು ಮೆಗ್ಲೆ ಯಾನು ಧನ್ಯವಾದ ಕೊರೊಂದು ಎನ್ನ ರಡ್ಡು ಪಾತ್ರ ಉಂತಾವೆ ಜೈ ಹಿಂದ್ ಜೈ ಭಾರತ್ ಮಾತಾ ನಮ್ಮ ಇನ್ನಿತ ಕೂಟೋಗು ಕಮಲದ ಎರ್ಲಿನ ಜಬಡಾದು ಸಹ ನಮ್ಮ ತಲಪಾಡಿದ ಕಿನ್ಯ ಕೋಟೆಗಾರ ಮೂಜಿ ಗ್ರಾಮೋಡ್ಲ ಬಾರಿ ಬರಲು ತಲಪಾಡಿದ ಗ್ರಾಮೋಡ್ ಒಂಜಿ ಎರಳುಂಡು ಬಂಡವು ರವೀಂದ್ರನಾಥ ಪಕ್ಕಲ್ಲ ಇಲ್ಲ ರೀ ಇಡೀ ಸಂಸಾರನೇ ಅಂಚೆನ ಆಯ್ತು ಒಟ್ಟಿಗೆ ಎತ್ತನೆ ಈ ಜವಣಿಯರು ಪೂರ ಸೇರಿದು ಇನಿ ಬಿಟ್ಟವ್ರದ್ದು ಮಾತಾಡಲು ಪಟದೆ ಬಾರಿ ಬರಲಿದ ಪಾಲ್ಪಡೆಯಿನ ಮಾತ ನಮ್ಮ ಎರುತೊಟ್ಟಿಗೆ ಬತ್ತನಕಲೆಗೆ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ಮಾತೆರೆಗಳ ನನಾತೆ ಎರ್ಲು ಎತ್ತರ ಅಭಿವೃದ್ಧಿ ಪದನೊಂದು ತಲಪಾಡಿ ಕೀರ್ತಿ ಬರಡು ಬಂದ್ಬಿಡ ಎಂಕಲ್ಲ ಆಶಯ ಅಂಚಿನ ಏರುಳ್ಳ ಇಂಡಿ ಜಪಡದೇರು ದಯಪಂಡು ಅಣ್ಣನ ಎಂಡ ಬಂಡೇರಿ ಬುಡಿಯರ ಪೂಜಿಯಿಂದ ಈ ಒಂಜಿ ದೇವರ ಬಾಗಿಲು ಕಂಡೊಡ ದಿನ ಸ್ಟಾರ್ಟ್ ಆದ ಸಾಧಾರಣ 2015 ಸ್ಟಾರ್ಟ್ ಆದಿತ್ತಂಡು ಅವೇನು ನಮ್ಮ ರಾಮನೋರ್ ರೈ ಫಸ್ಟ್ಗೆ ಅವೇನು ಸ್ಟಾರ್ಟ್ ಮಾಡ್ತಿದ್ದೇರು 2 ವರ್ಷ ಅಂದಿಟ್ಟು ಅಯ್ಯಡ್ಬಾಕ ರಮೇಶ್ ಆಳ್ವೇರು ಇಂದತ್ತ ದುರ್ಗಾ ಪರಮೇಶ್ವರಿ ಸಂಘ ಯುವಕ ಮಂಡಲದ ಅಧ್ಯಕ್ಷರಿಗೆ ಹ್ಯಾಂಡೋವರ್ ಮಂತಿದ್ದಾರೆ. 5 ಒಕ್ಕಲು ಪ್ರತಿ ವರ್ಷಲ ಭಾರಿ ವಿಜೃಂಭಣೆ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಮಂತೊಂದುಲ್ಲೇರು. ಒಂಜಿ 2 ವರ್ಷ ಈ ಕೊರೋನಾದಾದ 2 ವರ್ಷದ್ದು ಮನ್ಪೆರಾಯಿಜಿ ಆಂಡಲ ಇತ್ತೆ ಈ ವರ್ಷ ಪಿರಾವಿನ ಅಂಚನೆ ದುಮ್ಮುಲುದುಲ್ಲ ಎಡ್ಡೆಡು ಮನ್ಪೆರೆ ಭಾರಿ ಪ್ರಯತ್ನ ಮಂತೊಂದುಲ್ಲೇರು. ಅಕ್ಲೆನ ಈ ಪ್ರಯತ್ನಗೂ ದೇವರ ಆಶೀರ್ವಾದ ಕೊರದು ಮಾತೆರೆಗಳ ಎನ್ನ ಶುಭಾಶಯಗಳನ್ನು ಕೊರೊಂದುಲ್ಲೆ ಅವಲ ತಂದೆ ದುಂಬು ಮುಲ್ಪ ಕಂಡೊಡು ಬೆಂದೊಂದು ರೈತರನ್ನ ದ್ವಿವೆಂಜಿ ಮಂತೊಂದಿತ್ತೇರು ಎಡ್ಡೆ ಕೆಲಸ ಬರ ಮಂತೊಂದು ಆಂಡ ಇತ್ಯದ ಪೀಳಿಗೆಗೆ ಇದರ ಎಂತ ವಿಷಯ ಅದು ದಾಲ ಗೊತ್ತಿಜ್ಜಿ ಆಂಡ ಅಕ್ಲೆಗೆ ಈ ತಿರ್ಪವನ ಅಂಚಿನ ಒಂಜಿ ಪ್ರೋಗ್ರಾಮ್ ಅಂತದು ದೇವರನ್ನ ಬಾಕಿಲ್ದ ಕಂಡೊಂದಿನ ಪ್ರೋಗ್ರಾಮ್ ಅಂತದು ಅವೇನು ಅಕ್ಲೆ ನಾವೇನು ಪ್ರೋತ್ಸಾಹ ಕೊರದು ಅಕ್ಲೆಡ ಈ ಕೆಲಸ ಬರ ಮನ್ಪೊಂದುಲ್ಲೇರು ಬೊಕ್ಕ ಅವತ್ತಂದು ಈ ಜೋಕ್ಲೆಗೆ ವಿದ್ಯಾಭ್ಯಾಸದ ಒಟ್ಟಿಗೆ ಕ್ರೀಡಾಕೂಟಗಳು ಪ್ರೋತ್ಸಾಹ ಕೊರೋಡು ಪ್ರತಿಯೊಂದು ಕ್ರೀಡಾಕೂಟಗಳು ಅಕ್ಲು ಭಾಗವಹಿಸಂಡ ಅಕ್ಲಿಗೆ ದುಂಬುಗಳ ಎಡ್ಡ ಸನ್ಮಾನ ಸಂಪತ್ತು ಐಶ್ವರ್ಯ ಬೊಕ್ಕ ಎಡ್ಡ ಜಾಬುಲ ತಿಕ್ಕುಡು ಪಿದವರು ಬೋಪುನಂಚಿನ ಪುರ ಎಡ್ಡ ಚಾನ್ಸ್ಲ ತಿಕ್ಕುಡು ಐಕ್ ಅಪ್ಪೆಮ್ಮನಕಲು ಈ ವಿದ್ಯಾಭ್ಯಾಸದ ಒಟ್ಟಿಗೆ ಈ ಕ್ರೀಡಾಕೂಟಗಳ ಅಕ್ಲಿಗೆ ಪ್ರೋತ್ಸಾಹ ಕೊರೋಡೊಂದು ಎನ್ನ ಆಶೆ. ಅವತ್ತಂದೆ ಈ ಪ್ರೋಗ್ರಾಮಿಗೆ ಅಧ್ಯಕ್ಷತೆರ ಆಯ್ನ
ಮೋಹನ್ದಾಸ್ ರೈ ಸಾಂತ್ಯಾಗುತ್ತು ಆರು ಕಾರಣದಾದ ಬರಂದಿನಾದ ಎಂಕವಿನ ವಯಸ್ಸದು ಕೊರಿನ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಅಕ್ಲೇಗಲ ಯಾನ ಬಹಾರಿ ಆಭಾರಿ ಬೊಕ್ಕ ಮಾತೆರೆಗಲ ಈ ಕನ್ನಡೊಂಜಿ ದಿನದ ಈ ಆ ಪ್ರೋಗ್ರಾಮ್ ಸಕ್ಸಸ್ ಆದ ಮಾತೆರೆಗಲ ದೇವರ ಆಶೀರ್ವಾದ ಕೊರಡು ಪಂಡದ ಯಾನ ಪ್ರಾರ್ಥನೆ ಮಂತೊಂದು ಅಧ್ಯಕ್ಷರಿಗೆ ಕ್ಯಾಪ್ಟನ್ ಶೆಟ್ಟಿ ಮಾಧವ್ ಶೆಟ್ಟರಿಗೆ ಧನ್ಯವಾದಗಳು. ಅಂಜನೆ ದುಂಬುಗು ಛಾಯಾಗ್ರಹಣ ಮಂದಿನ ಜೀವಿತ ಸ್ಟುಡಿಯೋದ ಮಾಲಕೇರಿ ಬೇರೆ ವೇದಿಕೆದ ಮೇಲೆ ಬರಡು ಅಂಜನೆ ಹೊಸ ಕುರಲ್ದ ನಿರ್ವಾಹಕಿಯರ್ಲ ಬರಡು ಬಣ್ಣದಕ್ಕೆ ಏನದಲ್ಲ ಮೇರೆಗೆ ಶಾಲು ಭಾರತಿ ಮಾನಾದಿಗೆ ಕಾರ್ಯಕ್ರಮದ ಕಡೆದ ಘಟ್ಟಗೂ ಬೈದ ಬಾಕಲ್ದ ಕನ್ನಡ ಒಂಜಿನ ಬಣ್ಪುಣಂಜ ಕಾರ್ಯಕ್ರಮದ ಆಯೋಜನೆ ಮಂತದ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯ ಅತಿಥಿ ಅಭ್ಯಾಗತ ಮಾತೆರೆಗಳ ಒಂಜೇ ಪಾತೆರಡು ಧನ್ಯವಾದ ಕರುಂದಲೆ ಅಂಚಿನೆ ಒಂಜಿ ವಿಶೇಷವಾಯಿನ ತೂಂಡ ಪಂಡ ಐನ ದಿನದಿಂದ ಒಂಜಿ ವಾರದಿಂದ ಬರ್ಸ ಇಜ್ಜಿ ಇನ್ನಿತ್ತ ದಿನಕ್ಕೂ ಬರ್ಸ ಬರ್ತದೆ ಕಾರ್ಯಕ್ರಮ ಭಾರಿ ಒಂಜಿ ಪೊರ್ಲು ಮಂತ್ ಕೊಡ್ತೇವೆ ಪ್ರಕೃತಿ ನಂಗೆ ಒಂಜಿ ಸಹಾಯಕ ಮಂತೊಂದುಂಡು ಅಂಚಿನೆ ಈ ಇನ್ನಿತ ಕಾರ್ಯಕ್ರಮ ಮಾತಾಡಿಗಳ ಯಾನ್ ಬತ್ತನಕಲೆ ಪೂರೈಕೆ ಧನ್ಯವಾದ ಮಂತೊಂದು ಕಾರ್ಯಕ್ರಮದ ಧನ್ಯವಾದ ಅರ್ಪಣೆ ಮುಗಿತೊಂದುಲೆ.